ತಿಕ್ಕದಿಲ್ಲ ತುಲೆ ನಿಕ್ಲೆಗೆ ತೋಜು 500 ರೂಪಾಯಿ ತುಲೆ ಮಾತ ತಿಂತಿದೆ ಪಿಂಚಾದ ರೆಡಿ ಒಂದು ಬಲ್ಲ ರೆಡಿ ಮಂತದ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬುಕ್ಕ ಮಾತಾ ಎಂಚೊಲ್ಲರು ಅಂತೂ ತುಲೆ ಯಾನೊಂಜಿ ಬರ್ತೇನೆ ಈ ಮೆಟ್ ಮುಪ್ಪ ಒಂದು ವಿಂಡೋ ಓಪನ್ ಮಂತಿದ್ದೆ ಸ್ವಲ್ಪ ಪುಚ್ಚೆಲ್ಲ ಬರ್ತೇನೆ ತುಲೆ ಅಂತಲೇ ಇದೇ ಓಪನೆ ಬಲೆ ಬೇಗಲೆ ಬಲ ತುಲೆ ಅಂದುಲಂದೆ ಟ್ರೈ ಮಂತೊಂದುಂಡು ಬಲೆ ತುಲೆ ಬರ್ಸ ಬರೋಂದುಂಡು ಇತ್ತು ಸುರಾಯನೆ ಪನೀನೆ ಇದು ಪೊರ್ತು ಇಜ್ಜಂಡೆ ಅಂಚೂರು ಕುಂಟ್ಲ ಪಾಡ್ತೆ ಚೂರು ಪಸೆ ಪೂರ ಆಜಿಂಡು ಪಸ ಆಜಿನಂತೂ ಬೇಗ ನುಂಗುಂಡು ತಂಚಾದ ಅಂಚ ಮುಪ್ಪ ಕಂಡಿ ಓಪನ್ ಮಂದಿನೇಗ ಪುಚ್ಚೆಲ್ಲ ಬರ್ತೊಂದು ಪೋಯ್ತು ಪಾಳುಳ್ಳೈ ಅಂಚಾದ ಬೊಕ್ಕ ಅದಪ್ಪ ಎಲ್ಲಂತೂ ನಾಗರ ಪಂಚಮಿ ಅಬ್ಬಾ ಎಲ್ಲ ಫುಲ್ಲು ಗಮ್ಮತ್ತೆ ಪೂರ ಪೇರು ಮೇಯ್ಪೆರೆ ಪೂರ ಪೋಯರು ನಾಗಾಗ ಪೂರ ಪೋಯರು ಇಪ್ಪುಂಡು ಎಲ್ಲಂತೆ ನಮ್ಮ ರಜೆಲ್ಲ ಮಣ್ಪೇರು ಅಂಚಾದ ತೋಡು ಈ ಸಲ ಮುಲ್ಪ ಏರ್ಲಿಜ್ಜೇರು ಪೆತ್ತ ಸಾಂಕುಣಕ್ಕಲು ನಮಗೆ ಗುರ್ತಲ್ಲ ಇಜ್ಜಿ ಅಂಚದ ಈ ಸಲ ಅಮ್ಮದಾದ ಬೊಂಡ ಮೀನ ಕೊರ್ಪೆರ ಅದು ಪೋಡು ಅಂಚ ಬುಕದಾದ ಗೊತ್ತಿಜ್ಜಿ ನಮಕ್ ಮೂಲೆ ಈ ಸಲ ಕೈತಲ್ಲ ಆತಂಡು ಮುಲ್ಪ ಬಚ್ಪದಲ್ಪನೆ ಕೊರ್ರೆ ಆತ ನಾಗಾಗ ಮೈಪೇರೆ ಅಂಚಾದ ತೂಡೆಲ್ಲೇ ಪಪ್ಪರ ಗೊತ್ತಿಜ್ಜಿ ಬರ್ಸೆತ್ತಿರ ತೂ ಡೌಟ್ ಇಚ್ಚಾರ ಅಮ್ಮನಕ್ಲು ಪೋದು ಬರ್ಪೇರಿ ಅಂಚಾದ ಬುಕ್ಕ ಈ ನಾಗರ ಪಂಚಮಿ ಪಣ್ಣಗನೆ ನನ್ನ ಫಸ್ಟ್ ನಮಗೆ ಮಂಜಾಳದ ಅಡ್ಡ ಅಬ್ಬಾ ಒಂಜಿ ತಿರೊಂದು ಏತ್ ದಿನ ಕಾತಂತವರ ನಾಗರ ಪಂಚಮಿ ಬರೋದು ನಮ್ಮೆಲ್ಲರೂ ಮಾತಾಡಿ ಅವಳ ಅಕ್ಕಗೆ ಒಂದು ಮಸ್ತ್ ಇಷ್ಟ ಇತ್ತೆ ಇನಿ ಬಯ್ಯ ಫುಲ್ ಮಂತ್ ರೆಡಿ ಮಂದಿಯರುಂಡು ಅಂಚೆಂತೂ ಎಂಕ್ಲೆ ಬೇಜಾರದಾದ ಪಂಡ ಎಂಕ್ಲ ಅಲ್ಪ ಮಂಜಲುಂಡು ಮಸ್ತ್ ಇರಾದಿತ್ತುಂಡು ಒಂಜಿ ಎತ್ತು ಐನಾ ಜಲ ಎತ್ತನು ಒಂಜಿ ನಮ್ಮ ಆನ್ಲಂಜಿ ನಮ್ಮ ಎರಡು ಒಂಚೂರು ದೆತ್ತು ಬಂತ ನಮ್ಮ ಎಣ್ಣೆ ಈ ಸಲ ಒಂಚೂರು ಐಡ್ದಲ ದೆಪ್ಪೊಳಿಂದು ಈ ಪುರಿ ಉಂಡದೆ ಮಾತೆ ತಿಂತುಂಡು ದಾಳೆಜ್ಜಿ ಒಂಜಿ ಇರೆ ಸಮತೆ ತಿತ್ತಿಜ್ಜಿ ಫುಲ್ ಹೊಟ್ಟೆ ಬಂದಿತ್ತು ಫುಲ್ ತಿಂದದು ಅವಳ ಬಾರೆಲ್ಲ ಅಂಚೂರು ಒಂಜಿ ಎಡ್ಡ ಚಿಗುರ್ದಿತ್ತುಂಡು ಫುಲ್ಲು ಹಾಲು ಮಮತ ಪಾಡ್ತಾಡು ಫುಲ್ಲು ಜಿಂಜಿದ್ದು ಅಂಚೆ ಈ ಸಲ ಅಲ್ತ ದೆಪ್ಪೇರ್ನೇ ಆಪುಜಿ ಮಂಜಲ್ದ ಇರೇನೆ ತುಳಿಯೊಂದು ಎಡಿಗೆ ತೋಷ್ಪಾವೆ ಇದೇ ಬತ್ತೆ ಅಂದರೆ ತುಲೆ ಮಾತ ತಿಂತಿದೆ ಪಿಂಚಾದ ಬೋತುಂಡು ಇರೆ ಪೂರ ಫುಲ್ ಹಾಲು ಮಂದೆ ಒಂಜಿರಲೆ ನಿಕ್ಕಲ್ಲ ತುಲೆ ಒಂಜಿ ಇರೆಲ್ಲ ಇಜ್ಜಿ ಒಂಜಿ ಇರೆಲ್ಲ ಇಜ್ಜಿ ಮಾತ ತಿಂದು ಮಾಡ್ತಿದ್ದೆ ಈ ಸಲ ಒಂಜಿ ಇರೆಲ್ಲ ಕೊಯ್ಯಜ್ಜಿ ಈ ಸಲ ಫುಲ್ ಅಂಗಡಿ ಕಣೋಡಿ ಇನಿ ಬಯ್ಯ ಪೂರ ಕನಪೇರು ಅಮ್ಮನಕಲ್ಲ ಅಂಚೆನೆ ಬುಕ್ಕ ತರಕಾರಿ ಪೂರ ಅವಳತ್ತೆಲ್ಲ ವೆಜ್ ಅದ ಫುಲ್ ಅಂತದ ಇನ್ನಿಲ್ಲ ಅಂಚೆನೆ ಕೋರಿ ತಿಂಡ್ರಿ ಇಚ್ಚದ ಎಲ್ಲ ವೆಜ್ అయిన ಕಾರಣ ಜಾಬ್ದು ದಾಯಿ ಭಾರಿ ಖುಷಿ ಉಂಡು ಇನಿ ದಾಯ ಪಣ್ಣೆಂಕಿನಿ ಮಜೀರ್ ತಿಕ್ಕುದುಂಡು ತುಲೆ ನಿಕ್ಲೆಗೆ ತೋಜು 500 ರೂಪಾಯಿ ನೋಟು ಅಂಚೆ ನಿಂಕಿನಿ ಸಂಬಳ ಅಂಡ ಮಜೀರ್ ಭಾರಿ ಖುಷಿ ಆಪುಂಡು ಒಂಜಿ ನಮ್ಮ ಒಂಜಿ ಕೆಲಸ ಪಣ ಬೇಲೆ ಮಂತದ್ದು ನಮಗೊಂದು ಸಂಬಳ ತಿಕ್ಕೊಂಡು ಐತಾತು ಖುಷಿ ಓಳೆ ಅಜ್ಜಿ ಅಂಚ ಒಂದೇನ ಫಸ್ಟ್ ಮಜೀರ್ ಮುಂದೆ ನಾನು ಖರ್ಚು ಮಣ್ಪುಜಿಂದು ಹೇಳಿದ್ದೆ ಪಂಡ ಮುಂಚೆನೆ ದಿಕ್ಕಂದು ಒಂದೇ ಅಮ್ಮ ಕೊರ್ಪೆ ದಾಯ ಪಂಡ ಆರು ಒಂದು ದಾದ ತಿರ್ಗದು ಪೂರ ಕೊಡ್ತೀರ ಐಕೋಸ್ಕರ ಅರೆಗರ್ದು ಶೇರ್ ಬುಕ್ಕ ಯಾರು ಫಸ್ಟ್ ಮಜೀರ್ ನಂಚೆ ದೀಪ ಇದೇ ಪಂಡ ಮಸ್ತ್ ದಿನರ್ದು ಬುಕ್ಕ ಅಂಬೀಡಿ ಕಟ್ಟಿರೋ ಶುರು ಮಂತೀನಿ ಅಂಚದೊಂದು ಇಂಚೆನೆ ಪಡೊಂದು ದೀತೆ ಅಂಚೆನೆ ತೋ ಎಂಕ್ ಮಜೀರ್ ಏತು ತಿಕ್ಕದಂಡು ಪಂಡ ಎಲ್ಲೊಂದು ಚಿಲ್ಲರೆ ತಿಕ್ಕದಂಡು ಅಂಚದು ಭಾರಿ ಖುಷಿ ಆವೊಂದುಂಟು ಎಂಕಿನಿ ಅಂತಂದು ದೀಪ ಅಂಚೆನೆ ಫಸ್ಟ್ ಮಜೀರ್ ಆಪಲ್ ದಿಯೋಡಂ ಫಸ್ಟ್ ಓವೇ ಒಂಜಿ ಬೇಲೆ ಪಡು ಫಸ್ಟ್ ತಿಕ್ಕಡು ಒಂಜಿ ದಿಯೋಡು ದೆಂಕಾಸಿ ಆಪಲ್ ಅಂಚೆನೆ ಮನ್ಪುಡಿ ಅಂಚಂದೆಲ್ಲ ದೀಪ ನೆಟ್ಟೆ ಖರ್ಚು ಮನ್ಪುಜಿ ಬುಕ್ಕ ನೆಕ್ಸ್ಟ್ ಬತ್ತಿ ರೇಟ್ ಖರ್ಚು ಮನ್ಪಂಚಿಜ್ಜಿ ಸೇವ್ ಮಂತ್ ದೀಪ ಇಂಕ ನೆಕ್ಸ್ಟ್ ಕಾಲೇಜ್ ಪೋನಾಗ ಬಸ್ಕ್ ಬುಕ್ ಪೂರ ಹಾಕೊಂಡು ಮಾತ ಅಮ್ಮನ ಹಿಡ್ದು ಕೇಣ್ ಹಿಡ್ದು ಇಲ್ಲ ತಕ್ಕಳ ಕೇಣ್ ಹಿಡ್ದು ನಮ್ಮನೆ ಒಂಚೂರು ಬೆಂದದು ನಮ್ಮನೆ ಒಂದು ಖರ್ಚು ಮತ್ತೆ ಎಡ್ಡೆ ಅಂದು ಐಕೋಸ್ಕರ ಇಂಕ ಅಮ್ಮಡೆ ಆಪಲ ಕೇಂದ್ರ ಎಡ್ಡೆಲ್ಲ ಹಾಪುಜಿ ಇದು ಮಲ್ಲಾತೆ ಅಂಡು ನಲ್ಲ ಅಮ್ಮಡನೇ ಪೂರ ಕೇಣ್ ಪಂಡ ಒಂಥರ ಉಂಡು ನಾಂಚ ಐಕೋಸ್ಕರ ಮುಂದೆ ತಿನ್ನಿ ಕೊತ್ತರ ಖುಷಿ ಹಾಪುಂಡು ಐತೆ ತುಲೆ ನನ್ನ ಐತೆ ಒಂದು ಬೀಡಿ ಬೀಡಿ ಒಂದು ಇರ ಕತ್ತೆ ಇರ್ತದೆ ಪೂರ ಪತ್ತಿನೇ ನನ್ನ ಬೀಡಿ ಆಪ ಪಂಡ ನನ್ನ ಎಲ್ಲ ಕೊರ್ರೆ ಉಂಡು ಎಲ್ಲ ಆಯ್ನಾತು ಕೊರ್ರೆ ದಯ ಪಂಡ ಎಲ್ಲ ನಾಗರ ಪಂಚಮಿ ಆಯ್ನ ಕಾರಣ ಜನ ಬರ್ಪಿച്ച ಅವಳ ಬಯ್ಯ ಬೀಡಿ ಅಲ್ಲಿಗೆ ಬುಕ್ಕ ಸೋಮವಾರ ಅಂತ ಒಟ್ಟಿಗೆ ಒಂದು ಬೈತೆ ಎಲ್ಲಂತ ಹ್ಯಾಂಡ್ ಬೀಡಿ ಕಟ್ಟುಂಟ ಉಂಟು ಒಂದು ಹ್ಯಾಂಡ್ ಮಾತೆಲ್ಲ ಉಳ್ಪೇರು ಒಂದು ಗಮ್ಮತ್ತು ಬೀಡಿ ಕಟ್ಟಿದ್ದೆ ಜೀನಿಯ ಅಂತ ಕಟ್ಟದು ಬಿಡ್ಪೆ ಚೀರೆ ಪೂರ ಕತ್ತೆದ್ದು ದೀತೆ ಚಿತ್ತೆ ಕೊಂಚ ಫ್ರೆಶ್ ಪೈರುಂಡು ಚಿತ್ತೆ ಅಂಪ ಚಿನ್ನದಾದ ಮೊನ್ನೆ ಒಡೆ ತಿಂದು ಕೋಡ್ಬಳೆ ರೆಡಿ ಆವನುಂಡು ಒಂದು ಕೋಡ್ಬಳೆ ಮಣ್ಪೆರೆ ಪೋತಾಲೆ ಮಸ್ತಿನ ನಮ್ಮ ತಿಂಡಿಲ ಮಣ್ಪಂದೆ ಅದನ್ನ ಈ
ಮನಸ್ಸಿ ಜನ್ಮಂತಾರೆ ದಿನ ಪಂಡ ಯಾಪಲ ಎಣ್ಣೆ ದೋಸ್ತಿ ತಿಂದು ಬಿಟ್ಟು ಬುಕ್ ಎಣ್ಣೆ ದೋಸ್ತಿ ಜಾಸ್ತಿ ತಿಂದ್ರೆ ಬಲ್ಲಿ ಬುಕ್ ಅಮ್ಮ ಅಕ್ಕ ಪುರಾಣಿ ರಮ್ತಾರೆ ಅದಕ್ಕೋಸ್ಕರ ಈ ದಿನ ಉಂಟು ಅಳ್ತ ಚೂರು ಎಣ್ಣೆದ ಐಟಮ್ ಚೀನಿ ದಾನು ಚಿನ್ನು ಕೋಡ್ಬಲೆ ಮಂತಂದುಲ್ಲ ಅಲ್ಲೇ ಅಂಚಾದ ಎಪ್ಪಲ್ಲಿ ಜಾಸ್ತಿ ಬೇಲೆನೇ ಇತ್ತಿಡು ದಾಯ ಪಂಡ ಎಲ್ಲೆಂತೂ ನಗರ ಮಂಚದ ಇನ್ನು ಒಂಚೂರು ಇಲ್ಲು ಪೂರ ಕ್ಲೀನ್ ಮಂದಿದ್ದಾರೆ ದಾಯ ಪಂಡ ಫುಲ್ಲು ಎಡ್ಡೆ ದಿನ ಬಣ್ಣ ಯಾಪಲ ಕ್ಲೀನ್ ಮಾಡ್ಪೇರಪ್ಪು ನಾನು ಇನ್ನೊಂಚೂರು ಮಾತ ಪಂಡ ಫುಲ್ಲು ಡಬ್ಬೆನ್ ಪೂರ ಒಚ್ಚಿದ್ದು ಮಾತ ಕ್ಲೀನ್ ಮಂದಿರ್ಬೇಕು ಮುಂಚೆ ಪೂರ ಪೋತದು ಪೂರ ದಾದ ಪೂರ ಇತರ ಜನ ಪೂರ ಸೆಟ್ ಮಂತದೀನಿ ಅಂಚ ಬುಕ್ ಅಮ್ಮಳ ಪಂದೋತೀರಿ ಕ್ಲೀನ್ ಮಂತದಿಲೆ ಅಂದ ಐಕೋಸ್ಕರ ಫುಲ್ಲು ಕ್ಲೀನ್ ಮಂದಿ ಕೊಂಜಿ ನಮಕ್ ಯಾಪಳ ಕ್ಲೀನ್ ಮಾಡ್ಬಿಡ ಹಿಡ್ದು ಪರ್ಬ ಬಣ್ಣ ಕ್ಲೀನ್ ಮಾಡ್ಬಿಡು ಒಂಜಿ ಒಂದೇ ಬೇತೇನೆ ಮಧ್ಯಾಹ್ನ ಒಂಥರ ಜಾಲಿ ಅಪ್ಪ ಮಾತೊಟ್ಟಿಗೆ ಸೇರಿದೆ ಇನ್ನು ಮಾತೇ ಇರಲ್ಲ ಇದ್ದೀರಿ ಯಾಲ ಚಿನ್ನಲ್ಲ ಮಾತು ಅಕ್ಕಳು ನಾನು ಶಾಲೆಗೆ ಪ್ರಪೋತೀರಿ ಸಣ್ಣ ಅಕ್ಕಳು ನಾನು ಎಲ್ಲ ರಜೆ ಎಲ್ಲೆಂತೂ ಸಣ್ಣ ಪೂರ ಅಂಚ ಅದು ಫುಲ್ಲು ಕ್ಲೀನಿಂಗ್ ಪೂರ ಆಗ್ತುಂಡು ಅಂಚ ನಾನು ಒನಸ ಗಂಜಿ ಪೂರ ಅಡಿ ಬಂದೆ ಕಜಿಪಿಗೆ ಎಂದು ಆಗ್ತುಂಡು ಕೋಡ ಮೀನು ಕಜಿಪ್ ಬಂದಿತ್ತೆ ನಾವು ಇನಿ ತಿನ್ನರೆ ಹೆಜ್ಜಿ ಅದಕ್ಕೋಸ್ಕರ ಅವನು ಆಗ್ತಿತ್ತು ನಮಕ್ ದಾದ ತೋಮ್ದಿಲ್ಲ ಅಂಚ ಹಬ್ದೆ ದಾದನ್ ಅಮ್ಮ ಕಾಲ್ ತಂದು ಕೂತ್ಕೊಂಡೆ ಅಂಚಿ ಧ್ಯಾನ ಒಂಚೂರು ಫ್ರೆಶ್ ಅಪ್ ಅದು ಬರ್ಪ ಚಿನ್ನು ಕೋಡ್ ಬಾಲೆ ಮನ್ಪೋಲ್ ಬುಕ್ಕನಿಕ್ಲೇ ಚಿನ್ನು ಕೊಯ್ತೆ ಮುಂದು ದಾದಪ್ಪ ಇಟ್ಟು ಕಳದೊಂದಿಲ್ಲ ಅಲ್ಲ ಬುಕ್ ಹಚ್ಪಾಯ್ ಕೋಡ್ ಬಾಲೆಗೆ ಫ್ರೆಶ್ ಅಪ್ ಅಂತ ಅದಾಂಡು ಹಪ್ಪ ಇದೊಂಚೂರು ಸಮಾಧಾನ ಅಡ್ ಬೇಲೆ ಮಂತ್ ಪೂರ ಬಚ್ಚಿದಿತ್ತೇವೆ ಸೊ ಫ್ರೆಶ್ ಅಪ್ ಅಂಡ್ ಕೋಡ್ಬೇಲೆ ಆತಿದ್ದೀನಲ್ಲ ಒಂದುಂಟು ಪಾಪಮ್ ಗೊತ್ತಿಚ್ಚಿ ಅಂಚಾದ ಇತ್ತೆ ಅಂಚೂರು ಬೀಡಿ ಕಟ್ಟರೆ ನೋಡು ಬುಕ್ಕ ಬಯ್ಯ ಪೂರ ಬೇಳೆ ಪುಂಡತ ಮಂಜಾಲ ದಡ್ಡೆ ಮಣ್ಪೇರಿ ರೆಣ್ಣು ಪೂರ ತೆಕ್ಕೆರ್ಪು ನಮ್ಮ ಬುಕ್ಕ ಸ್ಟಾರ್ಟ್ ಮಣ್ಪೇರಿ ಅಂಚಾದ ಇತ್ತೆ ಪೋಯಿನಮ್ಮ ಎತ್ತಿದ್ರೆ ಚೂರು ಎಡ್ಡೆದಮ್ಮ ಬರ್ತೀನಿ ಇತ್ತೆ ಪೀರ ಯಾನು ಏ ಸ್ಥಳ ಕುಂಟು ಪಾಟಿ ಅಂದಿಜ್ಜಿ ಅವೇ ಬೇಲೆ ಕುಂಟು ಪಾಂಡ ತಿಪ್ಪಣೆ ಇತ್ತು ನಾನು ಪಾಡುಜಿ ನಾನು ಏರು ಸಲ ಮಿತ್ತು ಪಾರ್ಲಾಪಜ್ಜಿ ಪಾಮಜ್ಜಿ ಫುಲ್ ಪತ್ತದುಂಡು ಟ್ಯಾರಿಸ್ಗೆ ಅಂಚಾಬ್ದು ಆಂಡ ಚಿನ್ನು ರೆಡಿಯಾ ಒಂದು ಕಾಯಿ ಬಲ್ಲ ರೆಡಿ ಮಂತದಾಂಡು ಚಿನ್ನು ಟೇಸ್ಟ್ ಮಂತಂದಲ್ಲ ಜಾನಿಗೆ ಇಲ್ಲಿ ಭಾರಿ ಶೋಕ ಆತಂಡು ಭಾರಿ ಶೋಕ ಅಡ್ಡ ಚಾಯಕಂತೂ ಭಾರಿ ಶೋಕ ಅಂಗಡಿ ನಮ್ಮನೆ ಮಂತೀನಿ ನೋಡಿ ಅದೆಲ್ಲ ಇಲ್ಲಿ ಭಾರಿ ಟೇಸ್ಟ್ ತಂದು ಕೊಡ್ಬಳೆ ಸೂಪರ್ ಆತಂಡೆ ಅಣ್ಣ ನಂಚೂರು ವಿಡಿ ಕಟ್ಟಗ ಅಂಚೆ ನೀ ಲಾಂಗ್ ನೆಂಡು ಬಂದಿನಿ ಕೇಳಿ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಶೇರ್ ಪ್ಲೇ ಬಾಯ್